ಹಾಯ್, ಹಲೋ, ನಮಸ್ಕಾರ, welcome back mister Kumbre channel. ನಿಕ್ಲೆಗ್ ಸ್ವಾಗತ. ಮಸ್ತ್ ಜನದ ರಿಕ್ವೆಸ್ಟ್ ಲ ಈ ವ್ಲಾಗ್ ಮಲ್ಪ್ಲೇ ಪನ್ಪುನ. ಸೊ ಈ ವ್ಲಾಗ್ ನಿಕ್ಲೆಗ್ ಏರ್ ಪೂರ ಪಣಂದ್ರೆ ಮಾತೆರ್ಗ್ಲ ಅಂಚನೆ ಬಾತ್ ತೂಪುನಾಗ್ಲಿಗ್ಲ ಈ ವ್ಲಾಗ್ಸ್ ಕಂಟಿನ್ಯೂ ಕೊರೊಂದುಲ್ಲೆ. ನಿಕ್ಲ್ ತೂಲೆ, ವಾಚ್ ಆ್ಯಂಡ್ ನೆಕ್ಸ್ಟ್ ಪೋಯ್ ಕೊರಿಯಗಾಪುಜಿ ಕುಡೊಂಜಿ ವ್ಯಕ್ತಿಲು ಉಲ್ಲೆರ್, ಆ ಜನ ಮೀಟ್ ಮಲ್ಪವೆ. ನನ್ನ ಫ್ರೆಂಡ್ನ ಸ್ಟುಡಿಯೋ ಉಂಡು, ಬಿ ಪಿ ಫೋಟೋಗ್ರಫಿ ಇಂದು, ಅಲ್ಪ ಮಿತ್ತು ತೋಜುಂಡು. ಎಸ್, ಇಂದು let's ಪೋಯ್ ತೂಕ ಉಲ್ಲೆರ. ಸೊ ಎಸ್, ಮೂಲುಲ್ಲೇರು ಬರತ್ತೇರು ನಮ. ಹಾಯ್. ಇನಿ ಎಂಕ್ ಕೋಆಪರೇಟಿವ್ ಮಲ್ಪೆರೆಡ್ಡೆ. ಎಸ್, ಭರತ್ ಬಂತು, ಬಿ ಪಿ ಫೋಟೋಗ್ರಫಿ ಬೆಲ್ಲಾರಿ ಉಲ್ಲೇರು. ಪೂರ ರೆಡಿ ಆತುಲ್ಲೇರು ಬೇರ್ಲ. ಬೈ ಬಲೆ ಮತ್ತೆ ಬಲೆ ಬಲೆ ನೀರಿನ ಗಾಡಿಯಾ. ಸೊ ಬೆಲ್ಲಾರೆ ತೀರ್ಥ ಸಿಟಿ ಬಲೆ. ದಾದ ಕೋರ್ದಂಗಡಿ ಇಂಕ ದಾದ ಗಮ್ಮತ್ ಕೊರ್ತಾರ ಅಂದೋಜಿನ. ಚಿಕನ್ ಕೋರ್ದ ಶಾಪ್ ಬತ್ತ. ಸೊ ಇಂಕ ಕೋರ್ದ ಮಾಸ ಬತ್ತಂದ್ರೆ ಗಮ್ಮತ್ ಮಾಡ್ತಾರೆ ಅಂಚ ಇತ್ತೆ ಬಿದರ್ನಲ್ಲ ನಾನು ಗಮ್ಮತ್ ಮಲ್ ತಿನ್ಕ. ಸೊ ಗೈಸ್, ಇತ್ತೆ ಎಂಕ್ಲು ಬಿದರ್ನಲ್ಲ ಏನು ಅರ್ನ ಇಲ್ಲಾಗ ಪೋಂದಿಲ್ಲ ಅಲ್ಪರ್ತಿಕ್ಕ. ಓಕೆ. ಸೊ ಫ್ರೆಂಡ್, ಎಂಕ್ಲೆ ಮಾತ ರಡ್ಜಾಲ ಇಂದೆ ಮೂಲು ಗಾಡಿ ಮೂಲು ಉಂತದು, ಗಾಡಿ ಮೂಲುಂಡು. ನಾನು ಸೀದಾ ನರ್ತೊಂದು ಪೋಡಿಗೆ ಅಂಚಿ ನಾನು ಗಾಡಿ ಪಾಯರ್ಲ ಆಪುಜಿ. ಸೊ ಬರ್ಸಾಗ ಜಾರಂಡಿಗೆ ಅತ್ತೆ ಅಂದು ಈತ ಕೋ ಈತ ಈತನ ಇನಿ ತಿನ್ನೋಲಿ. ಎಂಕ್ ಗಮ್ಮತ್ತುಂಡು ತುಲೆ ಬತ್ತ ರೇಟಿಗೆ. ನನಗೆ ಸೀದಾ ಭರತನ ಇಲ್ಲ ಮಸ್ತ್ ಉಲಾಯಿ ಉಂಡು, ಮಸ್ತ್ ಖುಷಿ ಉಂಡು. ಉಲಾಯಿ ಹಲ್ಲಿ ಏರಿ ಅಂಚ ಲೊಕೇಶನ್ ಪೂರ ಎಡ್ಡೆ ಉಂಡು. ಅಲ್ಪ ತುಕ ದಾದಾನ ಒಂಜಿ ಪ್ಲ್ಯಾನ್ ಪಾಡ್ಕ ಎಂಚಿ ಬತ್ ವ್ಯೂ ಪೂರ ಎಡ್ಡೆ ಉಂಡು. ದಾಲ ತುಪಾಯರ ಆಪ್ನ ತುಕ. ಓಕೆ, ನೆಕ್ಸ್ಟ್ ಇಲ್ಲಾಗ ಎತ್ತು ವಿಡಿಯೋ ಉಂಟು. ಇಲ್ಲಿರಲ್ಲ ತೋಟ ಮಸ್ತ್ ಉಂಡು. ನಾನು ಭರತ್ಗೆ ಭರತೇರ್ನ ಇಲ್ಲುಂದು ಇಂದೆ ಭರತೇರ್ನ ಇಲ್ಲುಂದು ನಮ್ಮ. ಸೊ ಇನಿ ಒಂಚೂರು ಎಂಜಾಯ್ ಮಲ್ಪುಕಾಂದು ಏನಿದೆ ದೆ ನಾಯ್ದ ಪುದರ್ ಎಂಚೆ ಬರತ್ತು. ಒಂದು ಬರತ್ತೇರ್ ನಮ್ಮ ಅಮ್ಮ ಹಾಯ್ ಮಲ್ಪಲ. ವಿಡಿಯೋ ಮಲ್ತಂದ್ರೆ ಯಾರಿಗೆ ಗೊತ್ತೇ ಜನ ಬಣ್ಣಗ ಎರಡು ಪಾತಿರ ನಿಂತೀರಿ ಅಂಚೆಂಚೂರು ಬಿಸಿ ಇತ್ತೀರಿ. ಹಾಂ ಸರಿ, ಚಾ ಕಾಣತ್ತೀರಿ ತುಗ ಚಾ. ಸೊ ಗೈಸ್, ಇಂಥ ವ್ಲಾಗ್ದ ಉದ್ದೇಶದಾದ ಪಂಡ ಇನಿ ಡೆಂಜಿ ಪತ್ಯರ ಬೈದ ಕತ್ತಿಲ ಲೈಟ್ಲ ಪತ್ತು ತುಕ ಪೋಯಿ ಎಂಕ್ಲು ಪೊಟ್ಟೆ ಕಾಣದ. ಈ ಕಡೆ ಚಿಕನ್ ತಿನ್ರತ್ ಪೊಟ್ಟೆ ಕಾಣದ, ಈ ಕೋರಿದ ಪೊಟ್ಟೆ ದಿಯರ ಬತ್ತುನಿ ಪೋಯಿ ಹೊಟ್ಟೆ. ಕೆಲವರ್ನ ಎಕ್ಸ್ಪ್ಲೇನ್ ಕೆಲವರ್ನ ಮಸ್ತ್ ಅಂದಿತ್ತು ಒಂಜಿ ಡೆಂಜಿ ಬತ್ತುನ ಅಂಚಿನ ವ್ಲಾಗ್ಸ್ ಮಾಂಪ್ಲೆ ಅಂಚೆ ಪೂರ. ಸೊ ಅಂಚೆನಿ ಡೆಂಜಿ ಬತ್ತುನ ವ್ಲಾಗ್ಸ್ ಇದೆ ಉಳ್ಳೆ. ತುಕ ಏತು ಪೂರ ದಾದ ಪೂರ ತಿಕ್ಕುನದು. ಅಮ್ಮ ಮಾತ್ರ ಎಡ್ಡೆ ಎಕ್ಸ್ಪರ್ಟ್ ನೆಟ್ಟೆ ಪೋಪು ನಾನು ತೋಜುನು. ತುಕ ಬರತನ ಒಳ್ಳೆ ತುಂದು ಪೋಯ್ ಎರಡು ಡ್ರೆಸ್ ಚೇಂಜ್ ಅಂಪೆರ. ಸರಿ, ಹೇ ತಿಕ್ಕಗ ಒಂಜಿ ಚೂರು ಪೊರ್ತಾದು ಮಾತ್ರ. ಬರತಿತ್ತೆ ನಾಯಿ ಮನಿ ಪೂಜೆ ಮಾತ್ರ ಪುಚ್ಚೆ ಬಾತಿರ ನೇ ಮೂಲುಂಡಿತ್ತೆ ಪೊಟ್ಟೆ ಇತ್ತೆ ಪೋಂದುಲ್ಲ. ಇತ್ತೆ ಎಂಕ್ಲು ಜಸ್ಟ್ ಏನ್ ಪಂದಾಂಡು ಬರತ್ ದಾದ ಸಸ್ಪೆನ್ಸ್ ಅಂಚೆ ಬೈದ. ತುಕ ಇನಿ ಏತು ದಾದ ಪೂರ ತಿಕ್ಕುನದು ತೂಪ ದಿಯೊಂದುಲ್ಲ. ತುಕ ದಾದ ಪೂರ ಆಪುಂದೆ ಬೆರ್ನ ಮೂಲು ಪಾಪುಂದು. ಅದು ಕೆರೆ, ಅದು ಗುವೆಲ, ಅದೇ ಗುವೆಲ್ಲ ತಿಕ್ಕಂದು. ಸೊ ತೋಟಗಾತಿ ಇಂಚ ಅದು ಪೋಡು. ಭರತಲ ಬಾರಿ ಒಂಜಿ ಎಕ್ಸೈಟ್ಮೆಂಟ್ ಉಲ್ಲೇರಿ ಇನಿ, ಬಾರಿ ಖುಷಿಟುಲ್ಲೇರಿ. ಒಂಜಿ ಪೋತು ಒಂಜಿ ಪೊಟ್ಟೆ ದಿಯೋಡ ಒಂಜಿ ಆಸೆ ಇತ್ತು. ಊರು ನಡ್ತೋಂದು ಪೋಲಿಂದ ಇಂಚ ಭಾರಿ ಪೋರ್ಸನ್ ಕ್ಲೀನ್ ಇತ್ತನ. ಇತ್ತೆ ನಾನು ಕೂಡ ಇಂಚಿಗೆ ಪೋಲಿಯಾ, ಇಂಚಿಗೆ ಪೋಡ. ಮಜ್ಜ ಉಂಟು. ಎಂದಾದ ಮಾರ ಕುಕ್ ಮಾರ. ಹಾಂ, ಕುಕ್ಕಾವಿ. ಅಣೆಕಟ್ಟ ಓ ಮುಲ್ಪ ಡ್ಯಾಮ್ಲುಂಡು ನೇಲೆ ಡ್ಯಾಮ್ ಉಂಡಿ ಭರತನ ಊರ್ದ ಮಲ್ಲ ಡ್ಯಾಮ್ ಅಲ್ಲೇ ತುಲೆ ವಾವ್ ಸೂಪರ್ ತುಲೆ ಗಾಯ್ಸ್ ನೆಟ್ ಮೂಲ ಮೀ ಇಲ್ಲ ಮಾರೆ ಓ ಎಂಚಿ ಲೊಕೇಶನ್ ಮಾರೆ ವಾವ್ ಬ್ಯೂಟಿಫುಲ್ ಯಾ ಫಾಲ್ಸ್ ಅದೊಂದು ಸಾಕಾತುಂಡು ಮುರಾನಿ ಮೂಲಂಜಿ ಫೋಟೋ ಶೂಟ್ ಮಾಲ್ದಾರಾ ಅಂದ್ ತೆತ್ತದಾರಾ ಅಂದ್ ತೂಯಕ್ಕೆ ಓ ಲೊಕೇಶನ್ ಗಂಟೆ ಸುತ್ತಿಯಟ್ಟಿಗೆ ಲೊಕೇಶನ್ ಒಂದು ಕೇನು ಇರೆ ಎಡ್ಡೆ ಎತ್ತುಂಡಾರ ನಾ ಫೋಟೋ ಶೂಟ್ ಮಾಲ್ದಿತ್ತಾರೆ ಒಂಜಿ ಅಪ್ಲೋಡ್ ಮಾಲ್ದಿತ್ತಾರೆ ಅಂಚೆ ಎಂಕ್ಲ ಇನ್ ತೂಲೆ ಕಾಂಡು ಸೊ I ಕೇನಿ ಆರ್ನ ಇಲ್ಲದ ಕೈತಲೆ ಇಲ್ಲದ ಜಾಲ್ಡೆ ಚೂರು ತಿರ್ತು ಪನ್ಪುಜೇರು ಬಟ್ ಪ್ಲೇಸ್ ಎಡ್ಡುಂಡು ಮೂಲಿ ನಿತ್ತಂಜಿ ಎಂಕ್ಲಂಜಿ ಟಾರ್ಗೆಟ್ ದೀದ ತುಕ ಎಂಜಿ ಬತ್ತುನಂಚಿನ ಪ್ಲ್ಯಾನ್ ಚೂರು ಎಂಕ್ಲು ಫಸ್ಟ್ ನೆತ್ತೊಂಜಿ ಪ್ರಿಪರೇಷನ್ ಮಲ್ತೊಂಕ ಪೊಟ್ಟೆದ ಬೆಂಜಿಗೆ ತಿನ್ನದ ಬಾರಿ ಶೋಕ ಆವಡತ್ತ ಸೊ ರೆಡಿ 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 ಹಾಕಿ ರೆಡಿ ಮಲ್ತೊಂದುಲ್ಲೇರು ಪೊಟ್ಟೆನು ತುಲೇನಿಗ್ಲದೆ ಹಾ ಇಂದೆ ಮೂಲು ಪೊಟ್ಟೆ ಬರ ರೆಡಿ ಮಾಲ್ದಿದ್ದ ಕಟ್ಟುದು ಪೂರ ಸೆಟ್ ಮಾಲ್ದ ನಾನ ಟಾರ್ಗೆಟ್ ದೀಪನ ಡೆಂಜಿಗೆ ಪೊಯ್ ಇದು ದಿನಾಗ ಮುಲ್ಪರ್ದೆ ಪತ್ತೊಂದು ಓಪನ್ ಇಟ್ಟೆ ನಾನು ಸೊ ಪೋನುಲ್ಲ ದಿಯರ ಸ್ವಲ್ಪ ಅಂದ್ರೆ ನಾಡೊಂದುಲ್ಲೇರು ಬರತೇರು ಒಂಜೆಡ್ಡೆ ಲೊಕೇಶನ್ ಆವಡೆ ಪೂರೆಗ್ಲ ಈಸಿ ಆಪ್ಲೇಕ ಅಲ್ಲೇ ಇತ್ತು ಪೋಂದುಲ್ಲೇರು ಅರೇ ತೂಪ ಒಂದುಲ್ಲೇರು ಕೇತು ಮಲ್ಲೊಂಡು ಓ ಮುಲ್ಪ ಪೂರ ಉಂದು ಪೂರ ಬತ್ತು ಉಂತು ಮರಕ್ಲು ಮಿತ್ತು ಕರ್ತು ಆಡ್ಪೇರಾ ರಾಶಿ ಮೂಲ ರಾಶಿ ಒಂದು ಸ್ಟಾ ಒಂಜಿ ಸ್ಟಾಕ್ ಸ್ಟಾಕ್ ರೂಮ್ ಮುಪ್ಪ ನೀರು ಬಣ್ಣ ಪೊಡ್ಲನೆ ಬ್ಲಾಕ್ ಇಂಚ ಬ್ಲಾಕ್ ಆಂಡ ವಿಷಯ ನೀರು ಜಾಸ್ತಿ ಇತ್ತು ತೋಟಗ್ಲ ಪೋಪುಂಡು ಸಾಧ್ಯತೆ ಇಪ್ಪುಂಡು ಸೊ ಇತ್ತೆ ಬರತೀರ್ ಎನ್ನ ಕೈಟ್ ಪೂರ ಪ್ಯಾಕ್ ಉಂಡು ಇನಿ ಅಡೆ ಪೋಂದುಲೇರು ತುಕ ಸ್ವಲ್ಪ ದೀಪೆರ ಅಂದ್ ಮೆಲ್ಲನ್ನ ಅಲ್ಪನೇನಾ ಅಲ್ಪಂಜಿ ಕದ ಸೈಡ್ ಎಪ್ಪ ಟಚ್ ಅಪ್ ಭಾರಿ ನೇಜು ವಂಚಿ ಮುಟ್ಟ ಉಂಡು ಮಸ್ತ್ ಉಂಡು ತೆರಿನಂಜಿ ಬೆಂಜಿಲ ತಿಕ್ಕಲೆಕ್ಕ ಆಪುಂಡು ಒಂಚೂರು ವೀಡಿಯೋಡ್ ಬತ್ತಲೆಕ್ಕ ಆಪುಂಡು ಸ್ವಲ್ಪ ಸ್ವಲ್ಪ ದಿಯೋಡು ಆಪುಂಡು ನಾನು ಅಲ್ಪ ಅಲ್ಪ ದಿಕ್ಕನ ಬೋಡ ಕಟ್ಟು ಬೋಡ ಎಸ್ ನೇ ಮಲ್ಲನ್ನ ಎಸ್ ಓಕೆ ನೀರು ಒಯ್ಪುಂಡ ನೀರು ಗೊಂಜಿ ಏತ್ ಆಂಕರದ ಮಂಚಿ ಅಂಚಿಗ ಸೀದಾ ತುಕ ಇನಿ ದೆಂಜಿಗೆ ಶುಕ್ಲದ ಸೆಂಡ ಅತ್ತು ದೆಂಜಿದ ದಮಕ ಆಪುಣ ತುಕ ಕುಲ್ಲ ನೆನ್ ಪತ್ತೊಂದು ಸೀದಾ ಅಂಚಿ ಪೋಯ್ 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 ಒಯ್ಟೆ ಬೋಪುನಿ ಈರ್ನ ಊರ್ದ ಸಾದಿ ಈರೇ ಗೊತ್ತು ನಮ್ಮ ಊರ್ದ ನಮ್ಮ ನೀರ್ದ ನಮ್ಮ ತೋಡ್ದ ಸೊ ಇತ್ಯಾದಿ ಇದ್ದು ಬಂದು ಒಂಜಿ ಮಸ್ತ್ ಗಂಟೆ ಕರಿದಿಂಚಿ ಬರೋಡ ಒಂಚೂರು ನೈಟ್ ಆವಡ್ ನೈಟ್ ಆಯಿ ಕನೆ ಡೆಂಜಿಲ್ ಮಿತ್ತು ಬರ್ಪುನ ಕತೆ ಉಂಡು ತೂಕ ದಾದ ಪೂರ ಆಪುಣ ವೆಯ್ಟ್ ಮಲ್ಪುಗ ಬೇರೆ ಕೇನೊಂದುಲ್ಲೆ ಒಂಜಿ ಕಟ್ಟು ಕೊರ್ಲೆ ಅಂದು ಒಂಜಿ ಕಟ್ಟು ಕೊಟ್ಟೆ ಅಂದೆ ಇರು ಮೀಯರ ಪೂರ ಬರ್ಪುಜರಿ ಇಡೆ ಇಜ್ಜ ಅಭ್ಯಾಸ ಇಜ್ಜ ಅಂಚ ಮೀಪುನ ಅಭ್ಯಾಸ ಇಜ್ಜಿಗೆ ಮೀಪುಜೇರು ಅಂದ್ರೆ ಸುದೆಟ್ಟು ಅಂದ ಬಸನ ಮೀಯರ ಖುಷಿ ಅಡ್ಡೆ ಅದ ಕೂಡಲ ತಾರೈ ಇದ್ದ ಮುಲ್ಪರ್ತಿತ್ತ ರಿಟರ್ನ್ ಕೂಡ ಅಂಚಿಗೆ ಪೋಂದಿಲ್ಲ ಒಂಜೊಂಜಿ ಸ್ಪೇಸ್ ಬುರ್ದು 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 ದೀವೊಂದಿಲ್ಲ ಚುವಾ ಜಾಕೆಟ್ ಎಂಚ ಉಂಡು ನಮಕ್ ಪಂಡ್ರ ಅಪ್ಪುಜಿ ದೀದು ಬಿಡ್ಪುನ ನಮ್ಮ ಧರ್ಮ ಬರ್ಪುನ ಐತ ಕರ್ಮ ಎಸ್ ಕುಡ ಜಪ್ಪಾಯರು ನೂಲು ಮಲ್ಲ ಗುಂಡಿಜ್ಜಿ ಅಂಚ ದೀಕ ಚೂರು ಎತ್ತರ ತಗ್ಗು ಎತ್ತರ ತಗ್ಗು ಆ ಕಡೆ ಆ ಕಡೆ ಆ ಕಡೆ ಆ ಕಡೆ ನೀರೆಡ್ಡೆ ಒಯ್ಪೀಸ್ ಬಲೆ ಬರ್ತೀರ ಅಲ್ಪ ಹಾಂ ಓಪನ್ ಮಂತ್ ಕೊರ್ಲಿ. ಪಜಿ ಪಜಿ ಫ್ರೆಶ್ ಗೊತ್ತುಜಿ. ಅಂಚೆ ಅಂಚೆ ಪೋಂದಿಲ್ಲ ಎಂಕ್ಲು, ನೀರಿಡೇ ಪೋಂದಿಲ್ಲ ಸದ್ಯಗೆ. ಸದ್ಯಕ್ಕೆ ಭರತನೊಂಜಿ ಸಾಧಾರಣ ಮುಕ್ಕಾಲು ಭಾಗ ಎತ್ತಿಯ. ಏನಾಲ ಒಂಚೂರು ಚಂಡಿ ಅವನು ಉಂಡು, ಟಾರ್ಗೆಟ್ ಉಂಡಿತ್ತೆ. ವೀಡಿಯೋಲ ವೀಡಿಯೋ ಮಾಲ್ಪುನಲ್ಲ, ಪತ್ತೊಂದು ಪೋಪುನಲ್ಲ. ನಾನು ಬುಕ್ಕ ತೂವೊಡು ಎಂಚ ಅಂದ್ ಸಿಚುವೇಶನ್. ನೈಟ್ಗೆ ನೈಟ್ ಲೈಟ್ ಉಪ್ಪುಜಿ, ಇತ್ತೆ ಲೆಕ್ಕ ಬೊಕ್ಕ ಉಪ್ಪುಜಿ, ಫುಲ್ ಕತ್ತಲೆ. ಆದರೆ ಏತ್ ಕಿಲೋಮೀಟ್ರ್ ಉಂಡು? ಪನೀರ್ ಅಸಾಧ್ಯನಾ? ಕಾರ್ ತಡಿಕದ ಅದು ದಿಕ್ಕು. हो जागे ಅವು. ಎಡ್ಡೆ ಡೆಂಜಿಗ್ಲ ಒಂಜಿ ಕಂಫರ್ಟ್ ಆಪುನ ಜಾಗೆ ನಾಡ್ಲಿ ನಮಕ್. ಬಾರಿ ಒಂಜಿ ಕಂಫರ್ಟ್ ಆಯಿನ ಜಾಗೆ ದೀಯೊಂದುಲ್ಲೆರ್. ಚೂರು ನಿಶಬ್ದಲ ಉಂಡಲ್ಲ ಮೂಲು, ಸೌಂಡ್ಲೆಸ್. ಸೌಂಡ್ಲೆಸ್. ಅಂಚಾದ್ರೆ ಅದು ಡೆಂಜಿಗೆ ನಾವು ಬನ್ನ ಗೊತ್ತವಂದು. ಒಂದು ಪೋಯರ ಬಲ್ಲಿಂದ ಸಾಧಾರಣ ಒಂಜಿ ಕಾಲ್ಗೆ ಐತೆ. ಅದು ಕಲ್ಲೆಲ್ಲ ಕಟ್ಟುದ ಹೋಯ್ತೊಂದು ಪೋಯರ ಸಾಧ್ಯ ಇಜ್ಜಿ. ಬುಕ್ಕ ನೇಲಿ ನೇಲಿ ದಾಲ ಮನ್ಪೆರ. ಓ ಹೂ ಅಲ್ಪ ಒಂಜಿ ಚೂರು ಲೆವೆಲ್ ಇತ್ತಲೆಕ್ಕ ತೋಜುಂಡು. ಬುಕ್ಕ ಗುಂಡಿ ಇಪ್ಪೊಡು, ಬುಕ್ಕ ತೆಪ್ಪಡೆ ಬೋಡಾಪುನ ತೋಜುಂಡು. ಇತ್ತೆನ ಖಾಲಿ ಕಾರ್ಡ್ ಪೋಯರ ಆಪುನ. ಈತ್ ಲೆವೆಲ್ ಉಂಡು ನೀರು. ಮಲ್ಲ ಕಟಾರಡು ಕುಲ್ಲುದು ಸೀದಾ ಬರಡು ಇತ್ತು. Are you playing? ಬುಕ್ಕೆಂಜ ದೀವಂದೆ ಬತ್ತನ. ಹಾಂ, ಸೊ ಫ್ರೆಂಡ್, ಎಂಕ್ಲು ದೀದು ಪೂರ ಬತ್ತ ಮಾತದಿತ್ತು. ಅಂಚ ಸ್ವಲ್ಪ ಹೊತ್ತು ಮೂಲು ಶಾರ್ಟ್ ಕಟ್ ಉಂಡು, ಮಿತ್ತು ಪೋಯಾರ ಬರ್ತಿರ. ಸೊ ಅಂಚ ಪೊಟ್ಟೆ ದೀಯ. ಪೊಟ್ಟೆ ದೀಪನ ದಾದ ಉದ್ದೇಶ ಆಗಿ? ಪೊಟ್ಟೆ ದೀಪನೆ ಅವು ಬರಿಯಾರ. ಓ ಬರ್ರ. ಅವು ನಾಲ್ಕು ಅರ್ಧ. ಟೈಮ್ ಸಾಧಾರಣ 6:45. ಏತ್ ಗಂಟೆ ಬೇಕಾ? 7:30. ಇತ್ತೆ 6:45 ಆತು. 7:30 ಅನ್ನ ಒಂಜಿ ಬರ್ಕ. ಈ ಒಂಜಿ ಪ್ಲೇಸ್ ಪೂರ ಎಂಚ ಬರ್ಪುನ ಅಂದ್ ತೂಕ. ಕೂಡ ಬರತಿರಲಿಲ್ಲ ಇರ್ತ. Watch the time, 7:30 ಅನಗ ಮುಲ್ಪದ ರಿಟರ್ನ್ ಕೂಡ ಅಂಚನೆ ಕೊಡು. ಓಕೆ, ಸಿ you next. ಚೂರು ರೆಸ್ಟ್ ಮಲ್ಪ, ಬುಕ್ಕ ಪಾಪ. ಪುಚ್ಚೆ ಆತನು ಪುದರಂಚೆ ಪುಚ್ಚದ ಮಿಯಾನ. ಓ ಎಡ್ಡೆ ಪುದರ್. ಗೋಯ್ ಗೋಯ್, ಸೋ ಬ್ಯೂಟಿಫುಲ್. ಎಡ್ಡೆ ಬರೋದಿಲ್ಲ. ಪುಚ್ಚೆ ಫುಲ್ ಸೆಟ್ ಆನೆ ಒಟ್ಟಿಗೆ. ಭಾರಿ ಮಜಾ ಉಂಟು. ಸೊ ಗೈಸ್, ಇತ್ತೆ ಏನ್ ನಂಬೆರ್ಲ ಪಿದಾಡಿಯ ಬಲ್ಲೆ ತಿರ್ತು ಅಲ್ಲಿ ಲೈಟ್ ನಾ ಬಾವ ಕಡೆ ಬಂಡೆ ಲೈಟ್ ತೋಜ್ಜಿ ಅಂಬೆನ ಹೆಡ್ ಲೈಟ್ ಉಂಡು ಎಡ್ಡೆ. ಸೊ ಇತ್ತೆ ಎಂಕ್ಲು ಪೋಂದುಲ ಪಿದಾಡಿಯ. ತುಕ ಏತು ಪೂರ ದಾದ ಪೂರ ಬತ್ತುಪ್ಪ ದಾದ ಅಂತ ತೂಕ. ಅದ ಬರತ್ ಇರಂಚೂರು ಎದುರು ಒಪ್ಪಾರ ಇರೆದುರು ಪೋಲಿ. ಇರ್ನ ಹೆಡ್ ಲೈಟ್ ಅದ, head light. Red light. So friends, ಪೋಂದುಲ್ಲ ಅಂದೆ ತುಲಿ. ಬಕೆಟ್ಲ ಪತ್ತೊಂತೀರು. ಮಲ್ಲ ಬಕೆಟ್ ಉಂಡು ಮಾತ್ರ. ಆತೆ ಮಲ್ಲೆಡ್ ತಿಕ್ಕುದನ ಆತು. ಅಯ್ಯೋ, ತೋಟದಲ್ಲ ಇಡದು ಎಕರದ ಜಾಗೆಗೆ ಸೀದಾ ಆ ರೂಟ್ ಅದು ಪೋಂದಿಲ್ಲ. ಇತ್ತೆ ಎಡ್ಡೆ ಬ್ರೈಟ್ ಉಂಡು ಲೈಟ್ ಬರತ್. ಇತ್ತೆ ಬ್ರೈಟ್ ಲೈಟ್ ಎಡ್ಡೆ ಬ್ರೈಟ್ ಉಂಡು. ಬುಕ್ಕದು ಎಂಚ ಅಂದು ಚೂರು ಪೊರ್ತಾದ ಆತ ಆತ ಡಿಮ್ಮ ಒಂದು ಪೋಪುಂಡು. ಅಂಚೀರ್ನ ತರತ ಲೈಟ್ ಮಸ್ತ್ ಪೊರ್ತು ಬರ್ಪುನದ. ಸೊ ಗೈಸ್, ಎಕರ್ದ ಸ್ಪಾಟ್ಗೆ ಬರೋ ಒಂದು ಬತ್ತ ನಮ್ಮ ಕರ್ತ ಸ್ಪಾಟ್. ಈ ಕಡೆ ತೂಪ ಆಯ್ತ ಮರ ಒಂದನ ಈ ಜಾಗೆ ಪೊಟ್ಟೆದಿತ್ತನ ಹೂ ಅಲ್ಪ ಹೋಯ್ ತೂಕ. ದಾದ ಪೂರ ಇಂಚ ಪೂರ ರೆಡಿ ಆತಂದು. ಎಂಜಿಲ್ ರೆಡಿ ಇಲ್ಲನ ಅದ ಅಲ್ಲ. ಕಣ್ಣು ಆಯ್ಸುಂಡ ಪೊಟ್ಟೆ ಉಂಡಾ? ಓಯ್, ಮೆಲ್ಲ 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 ಪಲ್ಲ ಪುರಿಯರಿಗೆ. ಹಾಂ ಸುಲೆ. ಹೊಟ್ಟೆ ಮಾತ್ರ ತೋಜಿನ ರೆಂಜಿಜ್ಜ. ಗಾಯ್ಸ್, ಒಂಜಿ ನೇಲ್ಯ ಮೀನ್ ಇತ್ತುಂಡು. ಬಟ್ ಆ ಕಲ್ಲುದ ಸೇರೇರ್ ತಾಯಿನ ತಿಕ್ಕೆರಾಜಿ. ನೇಲ್ಯ ನೊಲು ಒಂದು ಪನೊಲಿ ಆತೆ. ಬಾರಿ ಮಲ್ಲ ಇಜ್ಜಾದ ಜಿ ಬೋಚಿ ಕಲ್ಲು ಲಕ್ಕ ಜೂಲೆ. ಇರೆಗ್ ಅವು ಒಂದು ಜರಿದೆ ಬುಡ್ದು. ನಾವು ಟ್ಯಾಂಕ್ ಉಂಡು ದಾಲ ಬೈಜ್ಜಿ ತೋಜಿ ದಾಲ. ನೆಕ್ಸ್ಟ್ ದೀ ಒಂದು ದೀತದ ಆ ಜಾಕೆಟ್ ಪೂರ ತೂಕ ಬರದೊಂಚೂರು ಸ್ಲೋ ಪೋಯ್ ಮುಲೋಲಾನ ಪಂಡ್ರ ಜಂಜಿಲ ಮೆಲ್ಲ ಬತ್ತುಪ್ಪ. ಸೊ ಗೈಸ್, ಮಸ್ತ್ ಮೀನುಲು ಪೂರ ಇಜ್ಜ ಅಂದೆ. ಒಂಜಿ ಡೆಂಜಿ ತಿಕ್ಕುಂಡು ಜಸ್ಟ್. ನೆಕ್ ಪತ್ತ ಲೈಟ್ ಒಂಜಿ ಜಸ್ಟ್ ಒಂಜಿ ಡೆಂಜಿ ತಿಕ್ಕುಂಡು. ಎಲ್ಯ ಡೆಂಜಿ. ಸೊ ಗೈಸ್, ಬರ್ಸ ಹೆವಿ ಬತ್ತನ. ಅಂಚೆ ಅರ್ಧದ ಅಲ್ಪದ ಬುಕ್ಕ ಪಾಡ್ರ ಆಯ್ಜಿ. ಎಂಕ್ಲು ಬತ್ತ ಒಂಚೂರು ಡೆಂಜಿ ತಿಕ್ಕನು. ಓಕೆ. ಓಕೆ, ಬಾಯ್, ಸಿ you. ತಿಕ್ಕ next vlog. Tata, bye bye. Bye bye.